ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಮಾತೆಲ್ಲ ಸೌಖ್ಯೆಲ್ಲರು ಪನ್ಯಾನ ಇನ್ನೊಂದಿಲ್ಲ ಏರ್ಪರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಇನ್ನಿತ ವಿಡಿಯೋ ಚೂರು ಮಲ್ತೊಂದಿಲ್ಲ ಹಿಂಗೆ ಸರಿಯಾಗಿ ಅರ್ಜೆಂಟ್ ಹೋಗಿದ್ದಾನೆ ತೆರೆಟ್ ಒಂದು ವಿಡಿಯೋ ಮಲ್ಪಗ ಅಂದು ವಿಡಿಯೋ ನಂಗೆ ಬಿಡ್ರ ಜೊತೆ ಅದಕ್ಕೋಸ್ಕರ ಜಿ ಅಂತ ರೆಡಿ ಆತೆ ದೂರ ರೆಡಿ ಆತನ ಗೊತ್ತುಂಟೆ ಇನ್ನು ನವರಾತ್ರಿದ ಲಾಸ್ಟ್ ದಿನ ಅಂತೆ ಇನ್ನು ಪೂರ ಗರ್ಭಗೊಬ್ಬರು ಉಳ್ಳಿರಿಗೆಲ್ಲ ಮಾರ್ಕೆಟ್ ತನಕ ಒಂದು ಸಾಡೆ ಪೋಂಡುಲ್ಲ ಹೆಂಗ್ ಪೋಪುನ ಪ್ಲಾನ್ ಇತ್ತಿದ್ದೆ ಪಣ ಹಿಂಗೆ ಗೊತ್ತಲೇ ಇಜ್ಜೆ ಇನ್ನ ಬಂದು ಪಣ ಗರ್ಭಗೊಬ್ಬರಿಗೆ ಪಣೊಂದಿತ್ತೇರು ಮುರಾನ್ ಬೊಕ್ಕಲ್ಲ ಬೊಕ್ಕ ಇತ್ತಾರೆ ದೊಡ್ಡಕ್ಕ ಏನು ಯೂಟ್ಯೂಬ್ ಮಲ್ಪೈತೆ ಈಗ ಕಂಡಿರು ಇರೇ ವಿಡಿಯೋ ಮಲ್ಪರ್ಲು ಉಂಡತಿ ಬಲ್ಲೆ ಪೋಯಿ ಬಂದು ಅರೆಗ್ಲ ಗೊತ್ತು ನಾನು ಇಲ್ಲದ ಲೈಕ್ಲೊಂದು ಮಲ್ಪೈತೆ ಅಂದೆ ಅಂಚ ಫಸ್ಟ್ ಬರ್ಪುಜಿ ಅಂತಂಡೆ ಬೊಕ್ಕ ಕೂಡ ಹೆಂಗೆ ತಗಂಡು ಸರಿ ಏಜಿ ಕಂಡ ಎನ್ನ ವಿಡಿಯೋಗೋಸ್ಕರ ಆತಲೆಪ್ಪನ ಪೋಯ್ ಆರೇ ಬರ್ತದ್ಲೆ ತಂದು ಆತ ನಮ್ಮನ್ನ ಹಾಕಲಿ ಎಲ್ಲ ಮಲ್ಪಿದ್ವಿ ವಿಡಿಯೋ ಬರ್ರಕ್ಕೆ ಏನಿದ್ಯ ಐತ ಒಂದು ಎಟ್ಟು ಆತ ಮಲ್ಪಿರಕ್ಕೆ ತಪ್ಪಲೆ ಆರೇ ಬರ್ತದ್ಲೆ ತಂದು ನಾನು ಶಾಜಿ ಅನ್ನ ಪಪ್ಪಗಳ ಫೋನ್ ಮಲ್ತೇನೆ ಪೋಡ ಬಂದು ಅದಕ್ಕೆ ಬಂದಿರು ಪಂಡ ನೆಟ್ಟನೆ ಕೈತಲ್ಲತ್ತೆ ಅಂಚ ಟೆನ್ಷನ್ ಇಜ್ಜಿ ಮುರ್ತದಾರೆ ಇರತ್ತೆ ಇದಕ್ಕೋಸ್ಕರ ಬಿದಾಡ್ ನಿತ್ತೆ ಜೀವನ ಬಿದಾಡ್ದಿ ಆ ಫ್ರೆಂಡ್ಸ್ ಚಾನಲ್ ಓದು ಬತ್ತಿ ಬೊಕ್ಕೆ ಅಂತಿಕ್ ಬೆಂಗ್ಲೇಗ್ ಒಂದೇ ಪೊಟ್ಟೆ ಉಂಟ್ಯ ಅಸಲ್ ನಲ್ತಂದಿಲ್ಲ ಎಂಕುದಾಲ ಎಗಾದ ಒಂದೇ ಜಿಯಾನ ಕಟ್ಟೊಂದುಂಟಲ್ಲ ಮಸ್ತ್ ರಶ್ ಉಂಡು ಕಿತ್ತು ಪುಟ್ಪುಲೇಕಿದ್ದೆ ರೆಡ್ ಪಿಟ್ಟೆ ಜೋಕುಲು ಉಂಟು ಅದಕ್ಕೋಸ್ಕರ ಆಗ್ಲೇನು ಕಟ್ಟೊಂದುಂಟು ಬಚ್ಚಿ ಉಂಟು ರಶ್ ನನಗೆ ಉಂಟುನತ್ತೆ ಕಂಪನಿ ಬುಚ್ಚಿ ಸೆಕೆ ಪಂಡ ಉಂಟು ಸೆಕೆ ಇದ್ದು ಇನ್ನು ಕತ್ತಂದು ಉಂಟು ನೇರ್ ನಮ್ಮನ ಊರ್ದಾರೆ ಪನೊಂದಿಪ್ಪೈತೆ ಅನ್ ಪ್ರತಿ ವೀಡಿಯೋ ಇಡ್ಲ ಊರ್ದಾಕ್ಲಿಲ್ಲೇರು ಊರ್ದಾಕ್ಲಿದ್ದಾರೆ ಹಂಚ ಇನ್ನು ಲಾಸ್ಟ್ ಆದ ಹಂಚ ಮಸ್ತ್ ಲೇಟ್ ಉಂಟು ಚಿನ್ನ 10 ಗಂಟೆ ಬಂದ ಅಪ್ಪನಿಗೆ ಅದಕ್ಕೋಸ್ಕರ
ನಡಕೊಂಪು ಒಂದಿಲ್ಲ ನಾನು ಒಂದೇ ಕೊಂಪು ವಾರ ಏನು ಹಾಕೊಳ್ಳಲು ನಡತೊಂ ಪಾತಿರೊಂಪೋನಾಗ ಬೇಗ ಮುಟ್ಟುವ ಪೋದು ನನ್ನ ಮಸ್ತ್ ಸೇರುವೆ ರಶ್ ಆಗ್ತದೆ ಎನ್ನ ಪುಗ್ಗೆಂಡಿಗೆ ತೊಂದು ಬೊಕ್ಕ ಬೊಕ್ಕ ಎಷ್ಟು ಬಚ್ಚಿನ ಬೊಕ್ಕ ಹಾಂ ಅವಕ್ಕ ನಮ್ಮ ಒಂದು ಕಲ್ಲೆಡು ಉಂಟಿದಾಗ ಬೊಕ್ಕಲ ಕೈಕಾಲು ಬಚ್ಚೇದು ನೋಡಿ ಹೆಂಗೆ ತೋರ್ಜಿ ಪಂದ್ಯ ನನ್ನ ಕಲ್ಲದ ನಿತ್ಬೋದು ಅಂತಿದ್ದು ಕಲ್ಪಂಡ ದಂಡದ ನಿತ್ಬೋದು ಅಂತಿದ್ದು ನಾವು ಬೊಕ್ಕಲ ಹೆಂಗೆ ಕಾರ್ಪುಡು ಬೇನ ಒಂದು ಇತ್ತಂತೆ ಐದೈದು ಜಿಯ ನಿನ್ನ ಪುಗ್ಗೆಂಡೆ ಜೆತ್ತೋನಿದೆ ಶೋಕಾಂಡಿಗೆತ್ತೆ ಶೋಕಾಂಡೆ ಎಂತ ನಲ್ಪೇರು ಕಲ್ಲು ಬೆಳ್ತದೆ ಚಪ್ಪಲ್ ಬಾಡಿಯ ಆಂಡಲ ಕಲ್ಲಿದೆ ಏಕುಲು ಒಂಜಿ ಕಡೆ ಉಂಟುದ ಜಿ ಅನ್ನ ಐಸ್ ಕ್ರೀಮ್ ತಿನ್ನೊಂದಲ್ಲಿ ಅದಕ್ಕೋಸ್ಕರ ಅಕ್ಕಲ ತಿಂದಾಡುಂದು ಜಿನ ಬಸ್ತ ಬಂಗ ಹಾಕುತ್ತದೆ ಅಂಚ ಜಿಯನವ್ರಿ ಐಸ್ ಕ್ರೀಮ್ ಅಯ್ಯೋ ಹಾ ಐಸ್ ಕ್ರೀಮ್ ಕೈ ತಿಂದಿದ್ದಂటే ఆయన ఇల్లడ ముట్ట పతం పొరకి నాదొంది ಗರ್ಭಚೂರು ಬತ್ತಲ್ಪ ಇದೇ ಬಂದ ನಮ್ಮ ಗರ್ಭ ಗೊಬ್ಬಗ ಬಂದು ಎಂಕಲ ಇಷ್ಟನೇ ಗೊಬ್ಬು ಗಂಗಡಿ ಆಗ್ತದೆ ಅನ್ಕೊಂಡು ಗಂಗಡಿ ಅದಕ್ಕೆ ನಿಜ ಖುಷಿ ಆಗ್ತದೆ ಮಾತೆಲ್ಲ ಖುಷಿಲ್ಲತ್ತೆ ನಿಜ ಹೆಚ್ಚು ಕೊಟ್ಟು ಅರ್ಧ ಗಂಟೆ ಒಂದು 25 वीडियो में सर्पोजी गैस क्रीम जन इतने बना सागे जी अन्न गोटे मन हाकु बाळेल उंडल इंट पापने बरलिया वीडियो ತರ ಎಲ್ಲ ಸೆಟ್ ಮಾಡಿದ್ದೆ ಇದನ್ನ ಮೇನ್ ಪಾತುಂಡು ಬಂಗಾತೆ ಇದೆ ಶುರು ಮಾಡ್ಕೊಂಡು ಲೇಡಿ ವಿಡಿಯೋ ಡ್ಯಾನ್ಸ್ ಮಾಡ್ತಾರೆ ಶುರು ಮಾಡ್ಕೊಂಡು ಲೇಡಿ
ಒಟ್ಟಿಗೆ ಸೇರಿ ಫೋಟೋ ತೆಪ್ಪುಗ ಅಂದಿಲ್ಲ ದೇತದ ಮಕ್ಕಳು ಪೂರ ಎನ್ನ ಚಾನಲ್ ಸಪೋರ್ಟ್ ಮಾಡ್ತಾರೆ ಬಂದಾಕದ ಪಕ್ಕ ತುಳು ಬರೋದಿಲ್ಲ ಜಾಗದ ಹಿಂದಿ ಬರೋದಿಲ್ಲ ಇರುತ್ತೆ ಹಿಂದಿ ಪೂರ ಜನ ಬರೋದಿಲ್ಲ ನಮ್ಮ ಚಾನಲ್ ಸಪೋರ್ಟ್ ಮಾಡ್ತಾರೆ ಕೇಳಿದ್ರೆ ಎಲ್ಲ ಖುಷಿ ಆಗ್ತದೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಮಾಡಿ ಗೊಬ್ಬದಾಂಡು ಗಂಟೆ ತಂದುಂಡೆ 1 ಗಂಟೆ 9 ಕಂಡ 12 ಗಂಟೆ 9 ಎಂಕ್ ಲೆಕ್ಕ ಪೂರ ಪಾತೆ ಇರ್ತು ನೆಟ್ಟೆನೆ ಎಂಪಿದೆ ಪೂರ ಇತ್ತೀಚೆ ನೆಟ್ಟ ಉಲ ಎಂತೊಂದೆ ಪಾತೆ ಇರ್ನಕ್ಕೆ ಪೂರ ಇತ್ತೇರತ್ತೆ ಬಾಬಿನಕ್ಕೆ ಪೂರ ಅಕ್ಕನೊಟ್ಟು ಸೇರಿದ ಪಾತೆ ಇರೋದು ಈತು ಕೊಡ್ತಾಂಡು ಜಿಯಾನ್ ಮುಲ್ತುಲಿ ಏನು ಆಡ್ತೀನಿ ಜಿಯಾನ್ ಇದೆ ಏನ ಈಗ ಗರ್ಭ ಗೊಬ್ಬ್ಯಾರ ಏನು ಗೊಬ್ಬ್ಯಾರ ಆಗ ಸುರು ಸುರುಕು ಮೂಡೆ ಎತ್ತಿ ಜಲ್ಪಲ್ಪ ಪೋದುಕುಲು ಉಂಟೆ ಎಂಕಾಬು ಜುನ್ ದೆಪ್ಪರ ದುಂಬು ಇಲ್ಲಿ ಎಪ್ಪುನಾಗ ಅನ್ನೋದು ಜಿಯಾನಿಗೆ ಡ್ಯಾನ್ಸ್ ಮಲ್ಪನ ಬಾರಿ ಅಂದಿತ್ತಂಡು ಆಸೆ ಇತ್ತ ಮಲ್ಲ ಮಲ್ಲನಾಗ ಉಪ್ಪುರ ದಾಳಿಚ್ಚಿ ಜಿಯಾನ್ ಮತ್ತೆ ಜಿಯಾನ ಎಲ್ಲ ಲಕ್ಕನಾಗಲ್ಲ ಲೇಟ್ ಆಗ್ತದೆ ಜಿಯಾನ ಮತ್ತೆ ಜಿಯಾನ ಎಲ್ಲ ರಜೆಗೆ ಆಯ್ತ ಜಿಯಾನಿಗೆ ಎಲ್ಲ ರಜೆಗೆ ಬಾಬುಗು ಅಂದ್ರೆ ಎಂಕ್ ಮದತೆ ಬೋದಿತ್ತೀನಿ ಎಲ್ಲ ಇನ್ನಲ್ಲೇ ತಂಪೋದಿರ್ತದೆ ಜಿಯಾನನ್ನ ಅಂಚ ಜಿಯಾನ ಚಿಲ್ಲಕ ತೊಂಕೊಳ್ತೀನಿ ಆದ್ರೆ ಅವು ನನ್ನ ಕೋಲ್ದೆ ತೀಲೆ ಬಾಬಾ ನನ್ನ ಕೋಲ್ದೆ ತೀಪುನು ನನ್ನ ಬರ್ಪೇರ್ಸೋದು ನನ್ನ ಬರ್ಪೇರ್ಸು ಡ್ಯಾನ್ಸ್ ಕಂಪ ಹಿತ್ತಿನ ಸೌಂಡ್ ಹೋಗು ಬಾಬು ಹೇ ಬಾಬಾ ಬೊಚ್ಚಿ ತುಂಡು ಬಂತು ನಾವು ಚೌಕ್ ಪೀಸ್ ತುಂಡು ಬಂಪರಲ್ಲಿ ಗುಡ್ ನೈಟ್ ಬನ್ನಿ ಫ್ರೆಂಡ್ಸ್ ನಾನು ವಿಡಿಯೋ ನೆನ್ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ವೆಂಜಿ ಒಳ್ಳೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ